ನಾನು ಸುರೇಂದ್ರ ಕುಮಾರ್ ಹೆಗ್ಡೆ ಕಲಾ ಜಗತ್ತದ ಕಾರ್ಯಾಧ್ಯಕ್ಷೆ. ಕೊಂಬಾಯಿಡು ತುಳುನಾಡು ವಿಶ್ವಮಟ್ಟದ ತುಳು ಸಮ್ಮೇಳನ ಇನಿ ಎಲ್ಲ ಅಂದ ಮೂಜಿ ದಿನ ನವಂಬರ್ 2015 ಎಂಕಲ್ನ ಕೊಯ್ಸರ್ ಬುರಿವಿಲಿ ವೆಸ್ಟ್ ಸಪ್ತಾಹ ಗ್ರೌಂಡು ಭಾರಿ ವಿಜೃಂಭಣೆ ಮಾತ ತಯಾರಿ ದೊಡ್ಡದು ಇಗಳು ಸುರ್ಮಲ್ದ ದುರಾದೃಷ್ಟವಶವಾದ ಗುಜರಾತದ ಚಂಡಮಾರುತ ಪ್ರಭಾವ ಎಂಗಳು ಪೂರ ವ್ಯವಸ್ಥೆ ಮಲ್ತಿತ್ತನ ಇನಿ ಕಾಂಡೆ ಉದ್ದಿಪನಾವರಿತ್ತು. ರಾತ್ರಿ 4 ಗಂಟೆಗೆ ಶುರುವಾಯಿನ ಭಾರಿ ಜೋರದ ವರ್ಷ ನಾನೆಲ್ಲ ಒಂದು ವರ್ಷ ಬರೋದುಂಟು ಹವಾಮಾನದಲ್ಲಿ ಬರೋದಿಲ್ಲರೆ ಇನಿ ಎಲ್ಲ ಮುಜಿದಿನಲ್ಲ ಆ ಬಿರುಗಾಳಿದ ಪ್ರಭಾವಡು ವರ್ಷ ಬರೋದಿತ್ತು. ಎಂಗಳು ಮಾಲ್ದನ ವ್ಯವಸ್ಥೆ ಪೂರ ಹಾಳಾದ ಬೋತದು, ಗ್ರೌಂಡ್ ಬರ್ಸಡು ಮುರ್ಕುದು ಅಂಚಾದ ಎಂಗಳಿಗೆ ಬೇತೆ ಸಾದಿ ರೋಜಂದೆ ಎಂಗಳು ಮಾತಿರಲಿ ಕಾಂಡೆ 3 ಒಟ್ಟಾದ ಈ ಕಾರ್ಯಕ್ರಮನು ನಾನು ತುಂಬುಗೆ ಪಾಂಡ ಮಲ್ಕೊಂಡು ಐನಿಗಳು ಮುಂದುವರಿಸುವುದಿಲ್ಲ. ಇನಿಯತ್ತಿಯಲ್ಲೇ 5 ವಾರದ ಉಲೈ ಅಥವಾ 15 ದಿನ ತೊಲೆ ಎಂಗಳು ಕುಡರ ಕೊಲ್ಲುದು ವಾದಿನ ಮಲ್ಪೊಡು ಎಂಚ ಮಲ್ಪೊಡು ಗ್ರೌಂಡು ಮಲ್ಪೊಡು ಪಂಡ ಕುಡರ ಬರ್ಸ ಬತ್ತನ ಇಂಜಿನ ಪರಿಸ್ಥಿತಿ ಎಂಗಳು ಐನು ಆ ರೀತಿ ಎದುರಿಸಾವಡು ಅದನ್ನು ಪೂರ ಎಂಗಳು ಆಲೋಚನೆ ಮಲ್ತದ್ದು ಇತ್ತ ಎಂಗಳು ಏತೆ ವಿಜೃಂಭಣೆ ಏತೆ ಎಡ್ಡ ರೀತಿ ಮಲ್ಕೊಂಡು ನೆನದನ ಐಡ್ದಲ ಎಡ್ಡ ರೀತಿ ಮಸ್ತ್ ಜನನು ಕೂಡ ವಿಜೃಂಭಣೆ ಕುಡರ ಎಂಗಳು ಮುಗಿದಿನತ್ತ ಬೊಂಬಾಯಿಡು ತುಳುನಾಡು ವಿಶ್ವ ಸಮ್ಮೇಳನ ಖಂಡಿತವಾದ್ಲ ಮಲ್ಪರೆಗುಲ್ಲ ನೆಕ್ಕಾದರೆ ಎಂಗಳಿಗೆ ಕರಿನ ಆಜಿ ತಿಂಗಳೊಳಗೆ ಇತ್ತು ಮಸ್ತ್ ಜನ ಬರುವುದೇರು ವಿಜಯಣ್ಣನ ನೇತೃತ್ವಡು ಕಲಾಜಾಗೃತದ ರೂವಾರಿ ತೋನ್ಸೆ ಡಾಕ್ಟರ್ ವಿಜಯಕುಮಾರ್ ಶೆಟ್ಟಿ ಆರನೊಟ್ಟಿಗೂ ಎಂಗಳು ಕಲಾಜಾಗೃತಗಳು ಅಂಚನೆ ಮುಂಬೈದ ಏತೋ ಸಂಘ ಸಂಸ್ಥೆಗಳ ಒಟ್ಟಾದ ಇಡೀ ಮಹಾರಾಷ್ಟ್ರ ಕರ್ನಾಟಕ ಗುಜರಾತದ ತಿರುಗಿದು ಈ ಕಾರ್ಯಕ್ರಮ ಗಾತ್ರ ಯಶಸ್ವಿಗಾದ ಪ್ರಯತ್ನ ಮಲ್ದ ಐತ ಫಲವಾದ ಕೋಡೆ ರಾತ್ರಿಡೆ ಸಾಧಾರಣ ಒಂದು 400-500 ಜನ ಇಲ್ಲಿ ಬರ್ತಿರ್ತೇವೆ. ಊರದೊಂಜಿ 300-400 ಜನ ಬರ್ತಿರ್ತೇವೆ. ಪೂರ ವ್ಯವಸ್ಥೆ ಆತಂಡು, ಮಂಟಪ ಆತಂಡು, ವೇದಿಕೆ ಆತಂಡು, ಎಕ್ಸಿಬಿಷನ್ ಆತಂಡು, ವಸ್ತು ಪ್ರದರ್ಶನ, ಹೋಟೆಲ್ದ ವ್ಯವಸ್ಥೆ ಆತಂಡು, ಜೋಗಲ ಗೊಬ್ಬನ ವ್ಯವಸ್ಥೆ ಆತಂಡು, ಅಂಚನೆ ನವನ ಬೂಡುದಿಲ್ಲದ ವ್ಯವಸ್ಥೆ ಆತಂಡು ಪೂರ ಆದಿತ್ತಂಡು. ಆಂಡ್ ಆ ಬರ್ಸೋಕು ಪೂರ ಎಂಗಲ ವಸ್ತುಲ ಹಾಲಾಂಡು ಲೈಟಿಂಗ್ ಪೋಂಡು ಗ್ರೌಂಡ್ ನೀರು ತಿಂದಿದ್ದು ಮಲ್ತನ ವಸ್ತುಲು ಪೂರ ಎಂಗಲ್ನ ವ್ಯವಸ್ಥೆಲು ಪೂರ ಹಾಲಾದು ಕೊಟ್ಟು ಡೆಕೋರೇಷನ್ ಹಾಲಾತಂಡು ಅಂಚಾದಿಂಗ್ಲೆ ಬೇತೆ ಸಾಧಿ ತೋಜಂದೆ ಭಾರಿ ಬಂಗೋಡು ಭಾರಿ ದುಕ್ಕೋಡು ಮಸ್ತ್ ಆಲೋಚನೆ ಮಲ್ತದ್ದು ಈ ಕಾರ್ಯಕ್ರಮನ ಎಂಗಳು ಮುಂದೂಡು ದುಂಬುಗೊನದ ಪೋಸ್ಟ್ಪೋನ್ ಮಲ್ದ ಐನು ಮಲ್ಪುವ ಮುಂದೆ ಕಾತರ ಎಂಗಳು ಮಸ್ತ್ ಖರ್ಚಿಲ್ಲ ಮಲ್ದ ಸಾಧಾರಣ 35-40 ಲಕ್ಷ ಈಗಲೂ ಆಲ್ರೆಡಿ ಖರ್ಚು ಮಲ್ತಾ ಆಗ್ತದೆ. ವಸ್ತುಲು ಕಂದನ ಪೂರ ಹಾಳಾದ್ಕೊಂಡು ಆಂಡಲ್ಲ ಒಂದೇನು ಧೈರ್ಯಡು ಮುಂಬೈದ ತುಳು ಕನ್ನಡಿಗರನ್ನ ಪ್ರೋತ್ಸಾಹಡು ಸಂಘ ಸಂಸ್ಥೆದ ಪ್ರೋತ್ಸಾಹಡು ಕುಡೂರ ಎಂಗಳಿಗೆ ಮಲ್ಪನ ಧೈರ್ಯ ಕೊಡ್ತೀರ ಮೂಲಕ ವ್ಯವಸ್ಥಾಪಕಿದೆ ಮಾತಿರಲ್ಲ ಪೂರ ಬಲ್ತೊಂದು ಬೈದೇರು ಎಂಗ್ಲೆ ಪ್ರೋತ್ಸಾಹ ತಿಂಗಳು ಎಂಗಲೆ ಬೆರಿ ಸಹಾಯ ಮಲ್ದನ ಎಂಗಳಿಗೆ ಧನ ಸಹಾಯ ಮಲ್ದನ ಅಂಚನೆ ಎಂಗಳೊಟ್ಟಿಗೆ ಹೊರಬುದನ ಮಾತ ತುಳು ಕನ್ನಡಿಗರಿಗೆ ಅಂಚನೆ ಡೋನರ್ಸ್ ನಕಲಿಗೆ ದೇಣಿಗೆ ಕೊಡ್ತ ನಕಲಿಗೆ ಎಂಗಳೊಟ್ಟು ಕೆಲಸ ಮಲ್ದ ನಕಲಿಗೆ ಮಾತಿರಗಳ ಕಲಾ ಜಗತ್ತು ಅಂಚನೆ ವಿಶ್ವಮಟ್ಟದ ತುಳು ಸಮ್ಮೇಳನದ ಪೂರ ಕಾರ್ಯಕಾರಿ ಸಮಿತಿಗಳು ಒಟ್ಟಾದ ಕೃತಜ್ಞತೆ ಧನ್ಯವಾದಗಳು ಅರ್ಪಿಸುವುದಿಲ್ಲ. ಸುಡೋರ ಎಂಕುಲು ಇದನ್ನು ಕಾರ್ಯಕ್ರಮ ಮಲ್ಪನಾಗ ಆಯ್ತಾ ದಿನವೂ ಎಂಕುಲು ಪ್ರಕಟ ಮಲ್ಪುವ ನಿಗುಲು ಬರೋಡು ಪ್ರೋತ್ಸಾಹ ಕೊರಡು ಇಂಚನೆ ಸೋತು ನಕಲೇನು ಲಕ್ಕದು ಉಂಟಾದ ಕೂಡ ಯಶಸ್ಸು ಮಲ್ಪ ಅಂಚಿನ ಪ್ರಯತ್ನ ನಮ್ಮ ಮಾತ ಮಲ್ಪಗಾದ ಪಂಡದು ನಿಖಲೆ ಮಾತ ಕೊಡೋರ ಕೃತಜ್ಞತೆ ಪಂಡದು ಎಂಕುಲು ಇಲ್ಲಿಗೆ ವಿರಾಮ ಮಲ್ಪುವ. ನಮಸ್ಕಾರ. ಕೊಡೋರ ನಿಖಲಿಗೆ ಎಂಕುಲು ಕ್ಷಮೆ ಕೇಳೋದು.